Prakash Kumpala Warriors presents Kapikad's Comedy Junction, co-sponsored by GL Acharya Jewelers, Puttur, M. Sanjeeva Shetty Silks and Readymates, Mukund MGM Realty, Nix Masala, only on Avika Productions YouTube channel and V4 News 24/7 channel. ಬಂಟಕಲದ ಕುದುರದ ಅರಸು ಅಂಬರೀಷರಿಗೆ ಅಡ್ಡಬುರುಂಡೆ. ಅಕ್ಕಲೆ ಗೋಪಾಲಣ್ಣ. ಗೋಪಾಲಣ್ಣ, ಆ ಬಾಕರವನ್ನ ಇಂಗು ಬಾರಿ ಖುಷಿ ಆವು. ಯಾನು ಕುಕ್ಕುದಡಿ ಗೋಪಾಲ ರಾಯರಾಂಡಲ ಎನ್ನ ದನಿಕುಲು ಎನ್ನ ಅರಸುಲು ಎನ್ನ ಲೆಪ್ಪನು ಗೋಪಾಲಣ್ಣ ಅವನು ಕೊಂಡಾಡ ನಿಂಗೆ ಅವು ಲೆಪ್ಪನಾಗ ಅಪ್ಪನ ಈರಿ ಎನ್ನ ಮಿತ್ತ ಈತನ ಪ್ರೀತಿ ಅವು ಅವನು ಯಾಪಲ ಮರಪೆ. ಗೋಪಾಲಣ್ಣ. ಪಲ್ಲಿ ಅಂಬರೀಷರೇ. ಫಲಾರ ಮಲ್ತಾರ? ಮಲ್ತೆ, ಈರ್ನ ಆಶೀರ್ವಾದೋಡು ಫಲಾರ ಗುದಾಲ ಕೊರತೆ ಉಂಡ. ಏಲೆನ್ನ ನುಣ್ಣಿದ ತಿಂಡಿ ಒಂಜಿಲ ಸರಿ ಜಾಣ ಒಂಜೇನು ತಿಂದೆ. ಮಹಾರಾಣಿ. ಪ್ರಭುದೇವ. ಅವೇರ? ನೀನು ಪ್ರಭುದೇವ ಇರಣ ಮದುವೆ ನಡೆದ ಬೊಕ್ಕೆ ನೀನು ಪ್ರಭುದೇವಂದೇ ಲೆಪ್ಪುನಂತೆ. ದೇವರೇ, ಎಂಚ ಬದುಕೋರೆ. ಫಲಾರ ಮಲ್ತಾನ? ಆಡು ಪ್ರಭುದೇವ. ದಾದ ತಿಂಡ? ಯಾನು ಚಪಾತಿ ಬೊಕ್ಕ ಬಾಜಿ ತಿಂದ. ಮಹಾರಾಣಿ, ವಿಜ್ಞಾನ ಏತ್ ಸಲ ಪನ್ಪಿನಿ, ಪುರ್ಚವನ್ನ ತಿಂದು ನಿನ್ನ ಜೀವನ್ ಪೊಕ್ಕಡಿಜಿಡ ಬಾಪ ಹೊಡ್ಚು ಬಂದು. ಮಹಾರಾಣಿ ಪಂಡ ಎಂಚ ಇಪ್ಪೋಡು ಒಂದು ದಾದ ಅವಸ್ಥೆ. ಪ್ರಭುದೇವ. ಆ? ಎಂಗ ಚಪಾತಿ ಬಾಜಿ ಬಣ್ಣ ಇಷ್ಟ ನೀರೆ ಗೊತ್ತಿದ್ದೆ ಪ್ರಭುದೇವ. ಸಾಹಿತ್ಯ ಬೋಲ ಯುವರಾಣಿ. ಅಪ್ಪಾಜಿ. ಈ ಫಲಾರ ಮಲ್ತನ? ಮಲ್ತೆ ಅಪ್ಪಾಜಿ. ಈ ದಾದ ತಿಂಡ? ಯಾನು ಪೂರಿ ಬಾಜಿ ತಿಂದೆ ಅಪ್ಪಾಜಿ. ಅಯ್ಯೋ ದೇವರೇ, ನಿಗಲಿಗೆ ಏರು ಪನ್ಪಿನಿ, ಬಂಜಿಗ ಅವನ್ನ ಮತ್ತ ತಿಂದು ಬೊಕ್ಕ ಅಲ್ಪಗಂತು ಮುಲ್ಪಗಂತು ಬಂದು ಬೊಬ್ಬೆ ಪಾಡ್ಬಾರದು. ಅಪ್ಪಾಜಿ. ತಾನೆ. ಇಂಕ್ ಪೂರಿ ಬಾಜಿ ಇಷ್ಟ ಬಂದಿರಿ ಗೊತ್ತಿಜ್ಜೆ ಅಪ್ಪಾಜಿ. ನಿನ್ನ ತಂಬುಕು ಮೆಚ್ಚಿ ಗೋಪಾಲಣ್ಣ. ಎಲ್ಲ ಬಾಲకి ಇಷ್ಟ ಏನಲ್ಲಿ ಎಂಕ್ಲ ಇಷ್ಟ. ಅಂಬಿ. ಆ? ಅರಸುಲೆ, ಎಂಕೊಂಜಿ ಭಾರಿ ಖುಷಿ ಆಪಿನ ಪಡ ನಮ್ಮ ಒಂಜಿ ಈ ತುಂಬು ದಿನ ಸಂಸಾರದ ಭಾರಿ ಕೊಂಡಾಟ ಆಪುಂಡು. ಎಂಕಲ್ನ ಅರಸುಲ್ನ ಒಂಜಿ ಮುಗ್ಧ ಮನಸ್ಸು ಜನಕುಲು ಪನ್ಪೇರು ಪೆದ್ದೆಂದು ಅವು ನಮ್ಮ ಐನ್ ದೆತ್ತೊಂದು ಕೊಡ್ಚಿನ ಅರೆಗ್ ಆ ಅರಸುಲೆಗ್ ಐಕ್ ತಕ್ಕ ಒಂಜಿ ಆ ಒಂಜಿ ಮಹಾರಾಣಿ ಎಂಕಲ್ನ ಅಮ್ಮನಮ್ಮ. ಅವೇರಿ? ಅಮ್ಮನಮ್ಮ, ಅಮ್ಮನ ಅಮ್ಮ. ಆ, ಅಮ್ಮನ ಅಮ್ಮ. ನೀರಿನ ಬುದರ್ ತಿಮ್ಮಮ್ಮ ತೆಂಗನೆ ಅವು ಎಡ್ಡೆ. ಬೊಚ್ಚಿ. ತಿಮ್ಮಮ್ಮ ಐಕೆ ಯಾನು ಅಮ್ಮನಮ್ಮ ಪನ್ಪಿನಿ. ಇಂದು ಕಿನ್ಕಿನಿ. ಏರೆಗ್? ಕಿನ್ಕಿನಿ ಯಾನು ದೀತಿನ ಪುದರ್ ಅರಸುಲೆ? ಅಲ್ಲ ಬುಧರ ಹಂಸಿಣಿ. ಅವೇ ಅಂಶಾನಿ ಬೊರ್ಚಿಂದಿ ಕಿನ್ಕಿನಿ ದೀತಿನಿ. ಆಹಾ. ಅರಸುಲೆ. ಆ? ನಿಕ್ಲು ಇರುವೆರ್ಲ ಎನ್ನುದುಪ್ಪಾರು. ತಾನೆ. ಅವು ನಿಕ್ಲ್ನ ಬಾಲೆ. ಬೊಕ? ಎನ್ನ. ಆ? ಯಾನು ಸಾಂಕದಿನಪ್ಪ ಅವು ಎನ್ನೊಟ್ಟಿಗೆ ಮಲ್ಲ ಗೊತ್ತಿ ನಿಕ್ಲೆ ಗೊತ್ತಿಜ್ಜಿ ಆ. ಗೋಪಾಲಣ್ಣ. ಆ, ಅರ ಅಂಬಿ. ಉಂತಾಲೆ. ಪಲ್ಲೆ ಅಂಬಿ. ಈರ್ ಇರ್ನನೇ ಪಾತೆರೊಂದು ಪೋವೊಂದುಲ್ಲಾರು. ಆ. ಗೋಪಾಲಣ್ಣ. ಆ, ಅಮ್ಮಿ. ಈರ್ ಎನ್ನ ದಿಪ್ಪರು. ಆ. ಯಾನ್ ಎನ್ನ ಸಂಸಾರದ ಬಗ್ಗೆನೇ ಯೋಗಕ್ಷೇಮ ಯೋಚನೆ ಮತ್ತೊಂದುಲ್ಲೆ ಅಂತ ಅಡ. ಯಾನ್ ಅಂಚತ್ತು ಯಾನ್ ಜನಸಾಮಾನ್ಯರ ಬಗ್ಗೆ ಯೋಚನೆ ಮನ್ಪ ಪನ್ಪಿನವು ಈರ್ನ ತರ ಇಜ್ಜತ್ತೆ. ಗೊತ್ತುಂಡಪ್ಪ, ಈರು ಏತ್ ಜ ಪ್ರತಿ ಇಲ್ಲದ ಪೊಂಜೋಲು ಪನ್ಪೇರು. ದಾದಂತ ಕೇನು ಬೊಕ್ಕ ಮೈಟ್ ಬಾರಡು. ಅರಸುಲು ದೇವರ ಅಂಚಿನ ಮನುಷ್ಯ ಆರ್ ಎಂಗ್ಲೆಗ್ ಉನಿಯರ ಅದು ಉಪ್ಪು ಕೊರಿಯರು ಆ ಪರಿಯರ ನೀರು ಕೊರಿ ಕೊರ್ಲೆ ಅಂಚಿನ ಪೂರ ಪನ್ಪೇರು. ಈರು ಒಟ್ಟಾರೆ ದಮ್ಮಗಟ್ಟು ಆ ಪಲ್ಲೆ ಅರಸುಲೆ. ಗೋಪಾಲಣ್ಣ. ಆ, ಆ, ಅಂಬಿ. ನಮ್ಮ ರಾಜ್ಯಡು ಬರ್ಸ ಇಂಚ ಬುಡ್ದುಡು. ಭಾರಿ ಬರ್ಸತಿ ಈರು ಒಲ್ಲರಿ. ದಾದ ಬಂತಾರೆ? ಈರೆಗ್ ಸ್ವಯಗಿರಿ. ದಾಲ್ ಬಂಡಾರೆ. ಭಾರಿ ಬರ್ಸ. ಹಾ. ಈ ಓಡು ಬತ್ತಿನಾಥ ವರ್ಷ ಪುನಃ ಪಿದೇದಿಯರ ಚಾನ್ಸ್ ಇಜ್ಜಿ ಕಿನ್ಕಿನಿ. ದಾದ ಬಂತಾರೆ? check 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 ಬೊಲ್ಲ ತೆಡಿಲು ಬರ್ಸ ನಿಕ್ಲೆ ಗೊತ್ತಿಜ್ಜ? ಗೋಪಾಲಣ್ಣ, ಈ ಅಂತಪುರದಲ್ಲಿ ಎತ್ತಂದ ಬಿದೇಡು ಬರ್ಸ ಬರ್ತೀನಿ ನನಗೆ ಗೊತ್ತಾವು. ಬರ್ಸ ಬುಡಿ ತೆಡಿಲಾಗ ನನಗೆ ಗೊತ್ತಾಪುಜಿ. ಈ ಕಂಡಿ ಒಪ್ಪಂದಿ ಓಡಿ ಈ ಶಬ್ದ ಪೋಡ ತಪ್ಪಿದೆ ಓಡಿ ಗೊತ್ತಾಗ. ಅಲ್ಲ, ಎತ್ತಿನನಿ. ಅಂಬರೀಷರ. ಗೋಪಾಲಣ್ಣ. ಹಾ. ನಮ್ಮ ರಾಜ್ಯಡು ಬುಲೆ ಮತ ಪೊರ್ಲುಡಾವನುಂಡೆ. ಕಂಡೆ ಬುಲೆ ಒಂದು ನಾನು ಕೋಡೆ ತುಯ್ಯೆ ಕೋಡೆ ಉರಿ ಕೆರೆಂಗ್ ಒಕ್ಕೊಂತೆ. ಹಾ. ಒಂಜಿ ಕಂಡೆನ ಒಕ್ಕದು ಮಿತ್ತು ಬಾಡಿ ಕೆರೆಂಗದ ಬಂದ ಚಾನ್ಸ್ ಇಜ್ಜಿ. ಬೊಕ್ಕ? ಮೊಲ್ಲ ಪೆರ್ಮರಿದಲ್ಲ ಫಲವತ್ತಾಯನ ಭೂಮಿ ನಮ್ಮ. ಬುಲೆ ಎಡ್ಡೆ ಪೋವೊಂದುಂಡು ನಮ್ಮ ಮಣ್ಣುದ ಒಂಜಿ ಗುಣ ಅಂಚು. ಆ, ಮಣ್ಣದ ಗುಣ ಅಂಚುಂಡು, ಸತ್ವ ಅಂಚುಂಡು. ಸತ್ವ ಅಂಚುಂಡು. ಕಂಡೆ ಬಲೆ ಒಂದುಂಡು ಚೂರ್ಣ ಕಂಡೆ. ಆ, ಈತು ಮಲ್ಲ ಕೇನದ ಕಂಡೆ. ಅಲ್ಲ. ಅವು ತೂತು ಜಾರಿ ಮಲ್ಲಾಗೆ. ಆ. ಯಾನು ಒಕ್ಕುದಿನ ತೂತು ಜಾರಿ ಅಂಚಿನ ಕಂಡೆ ಬಲೆ ಒಂದುಂಡು. ಆಂಡ ಒಂಜಿ ಬೇಜಾರ್ ಸಂಗತಿ ಪಂಡ ದಾನೆ ಬೇಜಾರು ದಾದ? ರೈತರ ನಕಲು ಮಾತ ಒಂಚೂರು ಬುಲಿಪ್ಪುನ ಮೋನೆಡುಲ್ಲೇನು. ಗೋಪಾಲಣ್ಣ, ದಾದಾಣು ನಮ್ಮ ರೈತರಿಗೆ ದಾದಾಣು ಇಲ್ ಬಾಡ್ಬೇರ. ಮುಂಚಿ ಒಟ್ಟಾರೆ ವರ್ಷ ಬರ್ತದೆ ಅರಸಲೆ ಮುಂಚಿ ತಾಲೊಂದುಂಡಕ್ಕೆ ಅಂಚಾಂಡ ಈ ಸರ್ತಿ ನಮ್ಮ ರಾಜ್ಯೋಡು ಮುಂಚಿಗೊಂತೆ ಕೊರತೆ ಬರುವತೆ ಗೋಪಾಲೆ ಬುಡೆ ಅವನು ಎನ್ನಲೆ ಮಂತ್ರಿ ಬಂದ್ಬಿಡು ಒಂಜಿ ಗೋಪಾಲೆ ಬಲ್ಲೆ ಗೋಪಾಲೆ ಮುಂಚಿದ ಕೊರತೆ ಬರ್ರೆ ಅರ್ಗಿಸ ಬುಡೆ ಆ ಮುಂಚಿದ ಕೊರತೆ ಬರ್ಪುಣ ಒಂದು ಗೊತ್ತಾಗಿಕೊಳ್ಳೆ ಅರಸುಲೆ ಅಮ್ಮನಮ್ಮ ಎನ್ನ ಮಂಡೆ ನಾಲ್ಕು ಕಡೆಗೆ ಬಲ್ತದ ಕಿಂಕಿನಿ ನಾಲ್ಕು ಕಡೆಗೆ ಬಲ್ತದ ಮುಂಚಿದ ಕೊರತೆ ಅನಕ ದಾದ ಮಲ್ಪುನ ಒಂದು ರಪ್ಪಗ ಮಂಡೆಗೆ ಬೈದಿನಿ ಅಂಕ ನೆಲ್ಲಿಗುಡ್ಡೆದೆ ಮುಡಿಗಾಸ್ತೆ ನೆಲ್ಲಿಗುಡ್ಡೆದೆ ಈ ಸರ್ತಿ ಭಾರಿ ಮುಂಚೆ ಬಲೆ ಪೆದೆಗೆ ಆಯನ ಇಡ್ಡಿ ಗುಡ್ಡೆಡು ಫುಲ್ಲು ಕೆಂಪು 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 ಮುಂಚೆಗೆ ಆಯಡ ಪಾತೆರಿಯೆ ಆಯ್ ಮುಂಚಿನ ಆಮದು ಮಲ್ಪೆ ಬಂಡೆ ಆಗ ಮುಂತದ ಬುರ್ಚಾದ ನಿನ್ನ ರಫ್ತು ಮಲ್ಪ ಪೆದ್ದೆ ಆಕ್ಲಿ ಇರೇನು ಬರೋದಿಲ್ಲ ಗೋಪಾಲಣ್ಣ ಈತ ಸಮಸ್ಯೆನೆ ಅಂಬರೀಷರೇ ಬೇತದಲ್ಲ ಸಮಸ್ಯೆ ಎತ್ತನ ಪಲ್ನೆ ದಾ ಸಮಸ್ಯೆ ಅಂಚಿನ ಸಮಸ್ಯೆ ದಾಲಜ್ಜಪ್ಪ ಸಮಸ್ಯೆ ಒಂಜೆ ತಾನೇ ದಾಯಪನ್ನಾಗ ಒಂಜಿ ನಾಲ್ಕು ಜನ ಕಿಡಿಗೇಡಿಲು ನಮ್ಮ ಗಡಿ ದಾಟದು ನಮ್ಮೂರಿಗೆ ಬೈದೇರು ಆಧಾರ್ ಕಾರ್ಡ್ ಪುರ ಮಲ್ಪದೇರು ಒಂಜಿ ಸುದ್ದಿ ಒಂಜಿ ಈ ಮಲ್ಪ ಬಿಜಿಡೆ ಮಲ್ಪ ಅರಸು ದುಂಪನೆ ಗೋಪಾಲಣ್ಣ ನಮ್ಮ ಬಂಟಕಲ್ಲದ ಊರಿಗೂ ಕಿಡಿಗೇಡಿಲು ಹೆಜ್ಜ ಬತ್ತೇರು ಒತ್ತು ಬತ್ತೇರು ದಾಯ ಬತ್ತೇರು ಯಾನು ಮನೆಪದ ಕುಲ್ಚಿ ಅರಸುಲೆ ಮನೆಪದ ಕುಲ್ಲ ಯಾತ ಅಂಬರೀಷರ ಯಾರು ಅವು ಗೊತ್ತುಂಡೆ ಯಾನು ಅನ್ವೇಷಣೆ ಮಲ್ತೆ ಆ ನಾಲ್ಕು ಜನ ಒಲ್ತು ಬತ್ತೇರು ಕಿಡಿಗೇಡಿಲು ಕಡೆಗೆ ತಿಕ್ಕಿರತ್ತೆ ಬತ್ತೇರ ಅಕ್ಕಲು ನಾಲ್ಕು ಜನಲ ಕಾಂತಾರದ ಕುಲುಗೆ ಓ ರಿಷಬ್ ಶೆಟ್ಟಿನ ಜನಕುಲು ಎಂಚಿನಿ ಅಂಜೆ ಒಟ್ಟರೆ ಹೇಳ್ತಾರೆ ರಿಷಬ್ ಶೆಟ್ಟಿನ ಜನಕುಲತ್ತು ಕಾಂತಾರ ಬಣ್ಣ ಆ ಕಾಂತಾರತ್ತು ಕಾಂತಾವರ ಊರು ಬೆಳವಾಯಿ ಕಾಂತಾವರ ಬೆಳವಾಯಿ ಕಾಂತಾವರ ನಾಲ್ಕು ಕಿಡಿಗೇಡಿಲು ನಾಲ್ಕು ಜನ ಕಿಡಿಗೇಡಿಲು ಆ ನಾಲ್ಕು ಜನ ಎಂಕು ಬೋಡು ಯಾನಂಕ್ಲೇನು ಯಾರಾದ್ರು ಬರ್ತವನ ಪುಂಟುವೆ ಪುಂಚುವೆ ಬಿಡು ಬಿಡು ಸೈ ಬಿಡು ಬಿಡು ಸಮಾಧಾನ ಮಾಮಾಜಿ ಅಪ್ಪಾಜಿ ಮುರಾನಿಯಾನ ಆಂಜನೇಯ ದೇವಸ್ಥಾನಕ್ಕೆ ಪೋವಂದಿತ್ತತೆ ಅಪಗ ನಾಲ್ಕು ಜನ ಕಿಡಿಗೇಡಿಲು ಎನ್ನ ಪಿರವೃತ ಬರಂಗಿತ್ತೇರು ಗೋಪಾಲಣ್ಣ ಅರಸು ಮಗಳಿಗೆ ಭದ್ರತೆ ಇಚ್ಚಿ ಬಂದಾಂಡ ಜನಸಾಮಾನ್ಯರ ಭದ್ರತೆಗೆ ದಾನ ಮಲ್ಪೋರಿರು ಸರಿಯಾಯಿನ ಪಾತ್ರ ನಾಲ್ಕು ಜನ ಕಿಡಿಗೇಡಿಲು ಆ ನಾಲ್ಕು ಜನಲ ಎಂಕ ಬೋಡು ಆ ನಾಲ್ಕು ಜವನೇರನಿ ಯಾನ ಅಂತಪುರ ಕೊಣದು ಅಮ್ಮ ನಮ್ಮ ಬಿಡ್ಲಿ ಬಿಡು ಸಹಿತ ಬಿಡು ಅಂತ ನಾಲ್ಕು ಜನ ಕಿಡಿಗೇಡಿಲು ಇನ್ನು ಬೆಳೆಯ ಬರ್ತೀರ ಅದೇ ಯುವರಾಣಿ ಅಪ್ಪಾಜಿ ನೀ ಒಡ್ತೆ ಹೋಯ್ನಾ ಅತ್ತ ಅಪ್ಪಾಜಿ ಮುಕ್ಕಳು ರಟ್ಟು ಜನ ಇತ್ತಿರತಿ ದುರಂತ ದುರಂತ ತೂಲಿ ಅರಸುಲೆ ನಮ್ಮ ಒಂಜಿ ಯುವರಾಣಿ ಪೋನಗ ನಾಲ್ಕು ಜನ ಕಿಡಿಗೇಡಿಲು ತಮಾಷೆ ಮಲ್ತೇರಿ ನಮ್ಮ ರಡ್ಡು ಬಟರ್ ನಕಲ್ ಇತ್ತು ಆ ರಡ್ಡು ಬಟರ್ ನಕಲ್ ದಾಸಿ ಸಾವು ಬೋತಿ ನಮ್ಮ ನಿಗಲ್ ಓ ಟೊಪ್ಪಿಲ್ಲ ನಮ್ಮ ಆ ಬರ್ಚಿ ಬತ್ತ ನೈಕೊಂಜಿ ಕುಕ್ಕುದ ಕಲ್ಲಿ ಕಟ್ಲೆ ಕುಕ್ಕು ಕೊಯ್ಲೆ ಅಣ್ಣ ಮೇಲೆ ನಿಗಲ್ ಸೈದಿತ್ತಾರ ಹುಜೂರ್ ಖರ್ಜೂರ ಖರ್ಜೂರ ಎತ್ತು ಬನ್ನಿ ಹುಜೂರ್ ಬನ್ನಿ ಹುಜೂರ ನಾಲ್ಕು ಜನ ಇತ್ತೇರು ಹುಜೂರ್ ಬೆರಿ ಪತ್ತದ ಪಾಡ್ಕ ಬಣ್ಣೆ ಆಡ ದಾದ ಮನ್ಪುನು ಅಪ್ಪೆ ದಯ ಪಂಡಿ ಸೈಯಡ್ ಮಾರೆ ನಮ್ಮದಾಯ ನಿಷ್ಠ ಆಪಿನ ಗೋಪಾಲಣ್ಣ ಈ ರಟ್ಟು ಬೇಲೆ ದಕ್ಕಲೆ ಎಲ್ಲರದು ಮುಖ ರಟ್ಟು ಹೊಸ ಜವನ ಬೇಲೆ ಆಗಿದ್ದಿಲ್ಲ ಒಂದು ಎಲ್ಲ ಆಜ್ಞೆ ಅಮ್ಮ ಅಂಚ ಮಲ್ಪಚ್ಚಿ ಎನ್ನ ಬಡಿದಿ ಬಂಜಿನಾಲು ಅವಳ ಆಜಿ ತಿಂಗೊಲ್ದ ಮೇಗ್ಲಕ್ಕೊಂಡ ಯಾನೊಂಜಿ ಸ್ತ್ರೀ ಗೋಪಾಲಣ್ಣ ಎನ್ನ ಪೊಣ್ಣ ಮನಸ್ಸು ಕರಕೊಂಡು ಪಾಪ ಪೊಣ್ಣು ಬಾಲೆ ಪೆದ್ದಿದ ಲಕ್ಕಾಡಿ ಗೋಪಾಲಣ್ಣ ಅಮ್ಮನಮ್ಮ ಎಲ್ಲ ಕಾಂಡೆಯನ್ನ ಕುದುರೆಯನ್ನು ರೆಡಿ ಮನ್ಪುಲಿ ಎಂಕ್ ಸವಾರಿಗೆ ಪೋಯರಂಡು ಆಬಜಮ್ಮ ಇನ್ನು ಕುದುರೆಗೆ ಹುಷಾರಿದ್ದಿ ಉಬ್ಬೆಸ ಆತೆ ಅತ್ತು ಕೂಡ ಆಯ್ತು ಬೇರಿ ಬೆಂಡ ಆತದೆ ಇದು ಕುಲ್ಲು ಕುಲ್ಲು ಬೀಲ ಮಿತ್ತು ಹೋಗಿ ತಿತ್ತಿಂಡು ಅಂದ ತೂಯ ಒಂಜಿ ಕಾರ್ಲ ಡೊಂಕ ವಾಡೊಂದು ಇರ್ಪೋಣ ಅರ್ಧೊಡಿ ಒರಿವಾರಮ್ಮ ಅವು ಹುಷಾರಾಯ್ ಬೊಕ್ಕ ಪೋಪಿನ ಎಡ್ಡೆನ್ ಎನ್ನ ಅಮ್ಮೋಣ ಆಯ್ನಾತು ಬೇಗ ಹುಷಾರಾವಡು ಬೊಕ್ಕೆ ಯಾರು ಸವಾರಿಗೆ ಪೋಪೆ ಎಲ್ಲ ಕತೆನೆ ನಾಲ್ಕು ಜನ ಕಿಡಿಗೇಡಿಲು ಯುವರಾಣಿ ನಿನ್ನ ಬೆಲೆ ಬತ್ತಿರ ಬಂಡ ಅಕಂದ ಉಪದ್ರ ಇದನ್ನ ಉಪದ್ರ ಒಂತೆನ ಮಾಮಾಜಿ ಮಸ್ತ್ ಇತ್ತನ ಪಪ್ಪಾಜಿ ದಾದ ಗೊತ್ತು ನೀ ಪದೇ ಪನ್ಪುನು ಐಟು ಒರಿಯನ ಪದ ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೆ ನನ್ನಿನ ಕಿಡಿಗೇಡಿ ಆಂಡಲ ಏನ ಸ್ವರ ಎಡ್ಡೆಣ್ಣು ಪುಟ್ಟ ಪುಟ್ಟ ಹೆಜ್ಜೆ ಅನ ಕಾರ್ದ ಗಂಟು ಮಲ್ಪೇನು ದಮ್ಗೋಡ್ ಸೈಯೋಡಿ ನಾಲ್ಕು ಜನ ಅತ್ತ ನಾಲ್ಕು ಜನ ಕಿಡಿಗೇಡಿ ಪದ ಪದ ಕುಡದ ಅಂತೀರಿ ಕುಡೊಂಜಿ ಪದ ಎಂಚಿನ ಆರ್ಕೆಸ್ಟ್ರಾ ಅಂದ ಮಾಮಾಜಿ ಐಟು ಕುಡೋರಿಯನ ಪದ ಹೀಗೆ ಯಾವ ಕಾಣಿಕೆ ನೀಡಲಿ ನಿನಗೆ ಓ ಎನ್ನ ಪ್ರೇಯಸಿ. ಏತ ಅಹಂಕಾರ ಆಗಿ ಏನಡ ಬಂತೋಡು ಯಾವ ಕಾಣಿಕೆ ನೀಡಲಿ ನಿನಗೆ ಬೇವಸಿ ಪ್ರೇಯಸಿ. ಬೇವಸಿ ಬಂದಿ ಕೇಂದ್ರ ಅದಮ್ಮ ಗೋಪಾಲಣ್ಣ ಇಡೀ ಊರಿಗೆ ಕಾಣಿಕೆ ಕೊರ್ಪುನಯ್ಯ ಆಯ ನಟ್ಟುನಯೇ ಎನ್ನ ಮಗಲೇ ಕಾಣಿಕೆ ಕೊರಪಿದಾರ್ದೆ ಬಂದಾಗ ಎತ್ತ ಅಹಂಕಾರ. ದುರಹಂಕಾರಿಯ ಕೇವಲ ಕಿಡಿಗೇಡಿಲು ಮಾತ್ರ ಅತ್ತು ಅಂಬರೀಷರೇ. ಕಲ್ವೇರ್ಲ ಹೋಗುದ ಅದ ಪಂಪರ್ ಓಡೋಡಿ ಪೊಕ್ಕುದಿನ ಅತ್ತ ಎನ್ನ ಇಲ್ಲಡೆ ಕಲ್ವೇರ್ ಪೊಕ್ಕುದು ರಡ್ಡು ಪೆತ್ತ ಅಜ್ಜಿಯನ್ನು ಅವಲ ತನೇ ಒಂದಿನ ಪೆತ್ತು ಬಂಜಿ ಪೊತ್ತು ನಿಂಕ್ ಯಾವನು ಕಬುಲ್ತಿ ಕಿಬುಲ್ತಿ ಬನ್ನಗ ಪಾರೊಂದು ಬರೋಂತ ಅಜ್ಜಿನ ಪೆತ್ತೋಲು ರಡ್ಡು ಪೆತ್ತೋಲ್ಲ ಅಜ್ಜಿ. ಬೋರಿದ ಬಿರ ಓದಿಪ್ಪ ಚಾನ್ಸೇ ಇಲ್ಲ, ಚಾನ್ಸೇ ಇಲ್ಲ. ಅವು ಎನ್ನ ಇಲ್ಲಲ್ಲ ಆತಿನ ಪೆತ್ತೋಲು. ಆ ಪೆತ್ತೊಲಗು ಶೀಲ ಉಂಡು, ಗೌರವ ಉಂಡು, ಮರ್ಯಾದೆ ಉಂಡು. ಓಡೆಮುಟ್ಟ ಮರ್ಯಾದೆ ಉಂಡು ಬಂಡ ಎದುರುಡು ಬೋರಿ ಬತ್ತನಲ್ಲ ಎನ್ನ ಪೆತ್ತೋಲು ತಿಟ್ಟು ತುಪ್ಪಿನ ನಾಚಿಕೆ ಅಂಚಿನ ಪೆತ್ತೋಲು ಎನ್ನ. ಏ ಎನ್ನ ಇಲ್ಲದ ನಾ ಇಲ್ಲಿಜ್ಜಿ ಸೋನ ಮಾರೆ ಅವು ಭೂಪ ಸೋನ ತಿಂಗಳು ಪೋಪುಂಡು ಬರ್ಪುಂಡು ಒಂಜಿ ತಿಂಗಳು ತಿರ್ಗದು ಅತಿಥಿ ಕಲಾವಿದರನ್ನು ಮಾತ್ರ ಮೀಟ್ ಆದಿ ಕೂಡ ಬರ್ಪುಂಡು ಎಲ್ಲ ಕಾಪು. ಗೋಪಾಲಣ್ಣ ಅಂಬರೀಷ ನಮ್ಮ ಯೋಜನೆ ಮಾತ್ರ ಜನಸಾಮಾನ್ಯರಿಗೆ ಎತ್ತೊಂದುಂಡತೆ. ಕೆಲವರು ಎತ್ತದು ಮಾಡ್ತಾರೆ, ಕೆಲವರು ಮುಟ್ಟದು ಮಾಡ್ತಾರೆ, ಕೆಲವರು ಮುಡ್ದು ಮಾಡ್ತಾರೆ, ಕೆಲವು ಎತ್ತೊಂದು ಮಾಡ್ದೆ, ಕೆಲವು ಮಾತ್ರ ಅಂಚಿನ ಮಾತ್ರ ನಡಕ್ತು. ಅವೇ ಬೇಜಾರಪ್ಪನ ಗೋಪಾಲಣ್ಣ. ಈತ ಮಾತ ಯೋಜನೆ ಕೊಡ್ದುಲ್ಲ ಜನಕ್ಕೂ ಕಂಡು ನಿಬನ್ನಾಗ ಅರಿಗೊರ್ಪ ಬುಲ್ಪು ಕೊರ್ಪ ಈತ ಮಾತ ಕೊಡ್ದುಲ್ಲ ಕಂಡು ನಿಬನ್ನಾಗ ಉಂಟಲಿ ಯೋಜನೆಯನ್ನು ಮಾತ ಉಂಟಲಿ ನಮ್ಮ ಈತ ಮಾತು ಕೊಡ್ತುಲ್ಲ ನಮ್ಮ ರಾಜ್ಯೋಡು ಕಂಡುನಿ ಕಲುವೆರು ಬಂದಾಗ ಏತು ಬೇಜಾರ ಬೇಜಾರು ಸಂಗತಿ ಅಮ್ಮನಮ್ಮ. ನಮ್ಮನೆ ತಿಂದದೆ ನಂಕ ಪಾತ್ರೆ ಅವೆಲ್ಲ ಉಂಟಲಿ ಉಂಟು ಎನ್ನ ಆಜ್ಞೆ ಏ ಮಾಟೆ ಶಾಸನಂ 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 ಗೋಪಾಲಣ್ಣ ಶಾಸನಂ ವಾಸನೆ ಇರ್ನಂದ ಅದ ದಾದ ಬನ್ಯಾಲು ಅದನ್ನು ಬಣ್ಣ ಕೊಂಜು ಬಾಯಿಗೆ ಗೊತ್ತಿನ ಪಾತ್ರೆ. ಗೋಪಾಲಣ್ಣ ಅಂಬರೀಷರೇ ಎನ್ನೊಂಜು ಭಾರಿ ವರ್ಷದ ಕನ ಪಲ್ಲೆ ದಾದ ಕನ ಇರ್ನ ಎನ್ನೊಂಜು ಮನಸ್ಸೋ ಇಚ್ಛೆ ಎಂಚಿನ ಆಸೆ ಉಂಡು. ನಮ್ಮ ರಾಜ್ಯೋಡು ಎಂಕ್ 16 ಗಂಟೆ ರಾತ್ರಿಗ್ಲ ಪೊಂಡುಲಿಂತು ಅರ್ಥ ಮಲ್ತೊಲ್ಲೆ ಓ ಗೋಮ ಮರ್ತ ಮಲ್ತೊಲ್ಲೆ ಅಮ್ಮ. ಆರ್ ದಾದ ಬನ್ಪುಣಿ ಅರಸನು ರಾಮರಾಜ್ಯ ಅವಡು ರಾಮರಾಜ್ಯ ಅವಡು 12 ಗಂಟೆ ರಾತ್ರಿಗ್ಲ ಪೊಣ್ಣುಲು ಏರ್ನಲ್ಲ ಭಯದ ಅಂತೆ ತಿರುಗೋಡು ತಿರುಗೋಡು ಅವೇನು ತೂಡು ಬನ್ಪುಣಿ ಪೊಣ್ಣುಲೆಗ್ಲ ಸ್ವತಂತ್ರ ಓಡು ಬನ್ಪಿನಿ ಎಡ್ಡೆ ಉದ್ದೇಶ ತಿರುಗ್ಲಿ ಅವೇ ಐದು ಪಕ್ಕ ಆತೆ ಹತ್ತು. ನಮ್ಮ ರಾಜ್ಯೋಡು ಒಂಜಿ ಒಂಜಿ ಎಕ್ಕಲೆಳಿಪ್ಪರವಲ್ಲಿ ಎಕ್ಕಲೆಲು ಬರ್ರವಲ್ಲಿ ಮರ್ದು ಬುಡ್ಕ ಮಾತೆಲ್ಲ ಮರ್ದು ಬುಡ್ದು ಕೇರುಡು ಯಾನು ಲೆತ್ತ ಅವ ಎಡ ಕೃಷ್ಣನ್ ಪನ್ಪೆ ಅಯ್ಯ ಒಂಜೇ ದಿನ ಎಕ್ಕಲೆಗೆ ವರಾನೆ ಮರ್ದು ಬಿಡ್ತೀವಿ ಎಕ್ಕಲೆಲು ಲಕ್ಕಂದಿ ಲಕ್ಕ ತೋಡು ವಾ ಚಟುವಟಿಕೆ ಅಲ್ಲ ದೇಶ ವಿರೋಧಿ ಚಟುವಟಿಕೆ ಆಯರಬಲ್ಲಿ. ಗೋಪಾಲಣ್ಣ ಅಂಬಿ ಎನ್ನೊಂಜಿ ಕನ ಉಂಡು ಬಲ್ಲಿ ನಮ್ಮ ರಾಜ್ಯ ಸಂಪತ್ತು ಸಮೃದ್ಧಿದ ದಿಂಜೋಡು. ಶುಕ್ರವಾರದ ಸಂತೆದಾನಿ ಮಾರ್ಗದ ಬೆಟ್ಟು ಒಂಜಿ ಸೈಡ್ ಬಂಗಾರು ಒಂಜಿ ಸೈಡ್ ಒಳ್ಳಿದೀದು ಕೆಜಿ ಗಟ್ಲೆ ಮಾರೋಡು. ಬಲೆ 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 100 ರೂಪಾಯಿಗೆ 5 ಕೆಜಿ ಒಳ್ಳಿ, 500 ರೂಪಾಯಿಗೆ 10 ಕೆಜಿ ಬಂಗಾರ ಬಂದು ಒಂಜಿ ಯೋಜನೆಗಳು ಬರೋದು ಎಂಚುಂಡೆ ಅನ್ನ ಯೋಜನೆ ಯೋಜನೆ ಸಾವು ಬಾಲ ಬಂಡ ಎಡ್ಡು ಯೋಜನೆ ಬಂಗಾರ ಯೋಜನೆ ಆತು ಮಾತ್ರ ಊಡು ಏತು ಮತ ಪೊಣ್ಣುಲೆಗೆ ಮದಿಮೆನಿ ಗಂಟಾತನ ಆ ಮಾತ ಪೊಣ್ಣುಲ್ಲ ಎಂದಡೆ ಬರೋಡು ಪನ್ಪ ವಿಷಯ ಉಂಡು ಆತು ಪೊಣ್ಣುಲೆಗ್ಲ ತಾಳಿ ಭಾಗ್ಯ ಎನ್ನಲೆಗ್ಗು ಉಂಡು ದೇವರ ಮೆಚ್ಚಿನ ಮೇಲೆ ಈ ಪೊಣ್ಣುಲೆಗ್ ಕರಿಮಣಿ ಕಟ್ಕೊಂಡು ಕುಶಲ ಆತೆ ಅತ್ತು ಗೋಪಾಲಣ್ಣ ಪಲ್ಲೆ ಅರಸಲೆ ಪ್ರತಿ ಇಲ್ಲದ ಮಾಳಿಗೆದ ಮಿತ್ತಲ ಒಂಜಿ ಒಂಜಿ ಚೊಮ್ಮು ನೀರ್ ದೀವೋಡು ಸೈದಿನಕ್ಲೆ ಚೀ ಸೈದಿನಕ್ಲೆ ಅತ್ತು ಪಕ್ಷಿಲಿಗೆ ಎಡ್ಡೆ ವಿಷಯ ಐಕ್ಲೆ ಪನ್ರಾಪುಜಿ ಬಾಜಲ ನನಗೆ ಬಾಜಲ ಹಾಪುಣು ಬಾಜಲ ಹಾಪುಣು ಪನ್ರಾಪುಜಿ ಎಡ್ಡೆ ವಿಷಯ ಅಂಚಾದಿಪ್ಪನಾಗ ಪಕ್ಷಿಲಿಗೆ ನಮ್ಮ ನೀರು ದೀವೋಡು ಆಯ್ತಂತಾರೆ ಎಂಚುಂಡೇನು ಯೋಜನೆ ಮತ್ತ ಎಂದ್ರೆ ಬ್ಲಾರ್ ಲಾಯ್ಕ್ ಯೋಜನೆ ನಾಯಿಲೆ ಮತ್ತೆ ನುಪ್ಪು ಮಾಡುವರತ್ತ ನುಪ್ಪು ಮಾಡುವ ನಿಜ ಉಂಟು ಅಂಚ ಗೋಪಾಲಣ್ಣ ಅಂಬಿ ನಮ್ಮ ರಾಜ್ಯೋಡು ಈ ನಮ್ಮನೆ ದಂಡುಕೋರ ಕಲ್ವೇರು ಪುಗ್ಗನಗಲ ಆಯ್ ನಮ್ಮ ದಂಡನಾಯಕಿ ದಾದ ಮತ್ತು ಇತ್ತೆ ಅತ್ತು ಆಯ್ ಸೈದೇನಾ ಅತ್ತು ಏರು ಸೈದಾರ ಅಂಚನ ಈರಿಜ್ಜಾರ ಯಾನ್ ಇಚ್ಚಾರ ಯಾನಿತ್ತೆ ಯಾನು ದಂಡನಾಯಕನ ಸೀದಾ ಬೆಳಗಾಂ ಕಡಪುಡಿ. ಬೆಳಗಾಂ. ಬೆಳಗಾಂ. ಮತ್ತೆ ಬೆಳವಾಯಿ. ಬೆಳುವಾಯಿ, ಬೆಳುವಾಯಿ ಕಾಂತಾವರ. ಆಯ ದಂಡನಾಯಕಿ ಯಾನು ಕುದುರೆ ಬಾತೊಂದು ಪೋಬಂತೆ ಆಯನ ದಂಡನ್ನು ಬಿಡದೆ ಹೋತೀನಿ, ಆಯನ ನಡ್ತೊಂದು ಹೋತೀನಿ ಸ್ವಯಂ ಶಿವಾನಂದ ನಾಯಕ ಆಗಿ. ಅವಳು ಹೋದು ಕಿಡಿಗೇಡಿನ ಬಗ್ಗೆ ಪಿಂದೊಂದು ಬಲವನ್ನೇಕ ಕೋಡೆ ಬೈದಿ ತಿಂದೊಂದು ಬೈದಿ ಸಾರಿ ಮಾಡ್ತೇರ. ಆಯ ಬತ್ತದ ಪಣ್ಣ ಒಂಜೇ ಪಾತೆರ. ದಾದೆ? ನಿಕ್ಲು ಏನನ್ನು ಕಡಪುಟ್ರೆ ಬಲ್ಲಿ ಬಕ್ಕಮ್ಮೇನ ಅಮ್ಮನ ಕಡಪುಡ್ತಾರೆ ಏನ ಅವೇನಿಕೆ ಕಡೆ ಕಾದು ಕೊಡೊಂಜಿ ಪಾತೆರ ಬಂಡೆ. ದಾದ ಬಂಡಿ? ಎನ್ನ ತಪ್ಪಾಂಡು ಹೌದಾ ಬಂಡಿ? ಸಂಬಳ ನಡಪೊಡತ್ತ ಅಂಚಿನ ಒಂಜಿ ದಂಡಾಧಿಕಾರಿ ನಮ್ಮ ಶೇಮ್. ಓಳು ಲಿತ್ತೆ. ಲೆಪ್ಪುಡ. ಲೆಪ್ಲೇನ್. ರಾಜೇಶ ಲೆಪ್ಪನ್. ಲೆಪ್ಪಡೆ. ಬೊಚ್ಚಿ ಲೆಪ್ಪಿಯ ಹೆಚ್ಚಿನ ಮಾತ್ರ ಸಾಂಗ್ ನಮ್ಮ ಶಿಶಿ ಇಸ್ಕ್ಯಾರ. ಬಲೆ ಬಲೆ ಬಲೆ. ಅಪ್ಪಣೆ ಮಹಾಪ್ರಭು. ಗೋಪಾಲಣ್ಣ ದಾದೊಂದು ದಾದನ ಅವನು ಕಿಡಿಗೇಡಲಿ ಎದುರೊಂದು ಮಲ್ದಿನ ಸಾರಿ ಬಿಡ್ತಾರೆ. ಇದು ನಾಯಕ ಸೀದೋಡು ಪಾತರ ದಂಡನ ದಾದ ಶಿವಾನಂದ ನಾಯಕ ದಾನೆ ಬಕ್ಕ ಎಂಚಿನ ಈ ನಮ್ನೆ ಕಲ್ವೇರು, ಈ ನಮ್ನೆ ದರೋಡೆಕೋರನ, ಈ ನಮ್ನೆ ಮತ್ತ ದಿಂಜಿ ದುಪ್ಪನಾಗ ಅರಸುನ ಮಾನಮರಿಯ ದೆಪ್ಪನ ದಂಡನಾಯಕ ದೆಪ್ಪನಯ? ದೆಪ್ಪನ ಏರು ಪಂಡಿನ ಮಹಾಪ್ರಭು. ಈ ಗಸ್ತು ತಿರುಗು ಜನ ನೀನ್ ಜಪ್ಪುನೇನ ರಾತ್ರಿ. ಏರು ಪಂಡಿನ ಮಹಾಪ್ರಭು. ಯಾರು 12 ಗಂಟೆಗೆ ಹೊರಪೋಪೆ, 1 ಗಂಟೆಗೆ ಹೊರಪೋಪೆ, ರಟ್ಟರು ಹೊರಪೋಪೆ. ಹೆಚ್ಚಿನ ಅಂಶ ನಿಕ್ಕು ಚೀಪೆ ಬಡಿಕೆ ಉಂಟು. ಐಕತ್ತು ಹತ್ತು ಸರ್ತಿ ದಾಯ ಬಡಿಕೆ. ಗಸ್ತುಕು ಪೋಪೆ ಬನ್ನಿ. ಗಸ್ತುಕು ಪೋಪೆ. ಗಸ್ತುಕು ಪೋಪೆ ಬನ್ನಿ. ಅವು ಬಿಡ್ಲಿ ಯಾನು ಪೋವಂದಿನ ಓಣಿ ಹೊರಂಟಿಜ್ಜಿ ಮೈದಾನಕ್ಕೆ ಸುತ್ತು ಪಾಡುವೆ. ಮೈದಾನಕ್ಕೆ ದಾಯ ರಾತ್ರಿಗೆ ಮೈದಾನ ಏರ್ ನಿನ್ನ ಅಮ್ಮೇಲೆ ಸುತ್ತುವಾಡಿ. ಕಲ್ವೇರ್ ನಟ್ಟೆ. ಪನ್ನ ಐದು ಪಕ್ಕ ರಾಜ ಬೀದಿಡು bus stand, bus stand ಹೋದು ತೂಪೆ. ಅವು ನಟ್ಟರೆ. ನಟ್ಟೆ ರತ್ತು. ಶಿವಾನಂದ ನಿಕ್ಕು ಸ್ವಯಂ ನಿಕ್ಕು ರಾತ್ರಿ ಬಸ್ ಸ್ಟ್ಯಾಂಡ್ ಕೊಲ್ಲಂಡ ಏರ್ ಬರ್ಪೇರು ನಿನ್ನ ಅಮ್ಮೆ ಅಡಿಗೆ ನಾಡು ಚೇ ಈ ಓಣಿ ಹೊರ್ಕೊಡು ನಾಡು. ನಾಡ್ದೆ. ನಾಡೋದಿಲ್ಲ. 2 ಗಂಟೆ ರಾತ್ರಿ ಮುಟ್ಟ, 3 ಗಂಟೆ ರಾತ್ರಿ ಮುಟ್ಟ ನಾಡುವೆ. 3 ಗಂಟೆ ಹಿಡಿದ ಬೊಕ್ಕ ಕಲ್ವೇರು ಬರ್ಪೇರು ನಿಕ್ಕೆಂಚ ಗೊತ್ತಾಪುಂಡು? ಇಜ್ಜಿ ಸಾಧ್ಯನೇ ಇಜ್ಜಿ. ಹೌದಾ ಅಂತೆ ಮಾರ್ಲಿ. 3 ಗಂಟೆ ಹಿಡಿದ ಬೊಕ್ಕ ಯಾನ್ ಜೆಪ್ಪೆ ಎನ್ನ ಬುಡಿದು ಪೋಪಾಲು. ಎಂತ ಡೌಟ್ ಹೆಚ್ಚಿನ ಅಂಶ ಆಲೆ ಕಲ್ವೆ ಇದೆಯಾ? ಐಕತ್ತು ಅಲೆ ಅಲೆ ಕಲ್ವೇರನ್ನು ಫತ್ತಾರೆ ಆಪುಣಬೆ. ಆಲ ಐಕು ಪೋಪರತ್ತು ಗಸ್ತುಕು ಪೋಪಲಾಲು 3 ಗಂಟೆ ರಾತ್ರಿ ಆಲ್ ಪೋಪಲ್. ಕಲ್ವೇರನ ಬೋಡಿಗೆ ಅಜ್ಜಾಲೆಗೆ ಆಲೆಗೆ ದಾಯಿ ಬೋಡಿಗೆ ಆಲು ಪಂಡ ಕಲ್ವೇರನ ಪಾಲ್ಗೆ ಸಿಂಹ ಸ್ವಪ್ನ ಯಾನೇ ಬೋಡಿಗೆ ಅಲೆಗೆ ಕಲ್ವೇರ್ ಬೋಡಿ ಯಾರ. ಒಂಜಿ ಕೆಲಸ ನಿನ್ನೆ ಎಡ್ಡೆ ಪನ್ಪುಂಡು ಬೇತದ ಅಲ್ಲ ಇನ್ನೊಂಚಿ ಅನ್ಯತಾ ಭಾವನೆ ಕೊಡ್ಚಿ ಅಲ್ಲೇ ಕೂಡ ಅನ್ಯತೆ ಇನ್ನೊಂಚಿ ದಾದ ಗೊತ್ತುಂದಾ ಕಲ್ವೇರಿಗೆ ಮಣ್ಣು ಬಿಡೋಣ ಕೋಡ ಅವು ಎಂತು ತೂನು ಅದೇ ಅರಸಲೆ ಅಮ್ಮ ತೂವಂಕ ಕೊಡ್ಚಿ ಈ 3 ಗಂಟೆ ಬೊಕ್ಕ ನಿನ್ನ ಬಡದಿ ಪೋಪಲತ್ತ ಅಲ್ಲಿ ಏತು ಗಂಟೆ ಬಿರಾರು? 3 ಗಂಟೆಗೆ ಪೋಂಡ 6 ಗಂಟೆಗೆ ಬರ್ಪಲ. ಯಾಪಲ? ಏಪಲ್. ಈ ಕಲ್ವೇರಿನ ಬಿಡು ಬುಡ್ಚವು ಅಲ್ಲಿ ಓಡಿ ಹೋಗಿ ಒಂಜಿ ತೂವನು ಅಲ್ಲಿ ಓಡಿ ಹೋಗಿ 3 ಗಂಟೆ ಹಿಡಿದು ಅವು ತೂಲ ಅಂಜಿ ಕೂಡು ಅದ ಆಲೋಚನೆ ಅಲ್ಪ ನಿನ್ನಾತಿಗೆ ಅವ ಎಡ್ಡೆತ್ತು. ಸರಿ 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 ಅವು ಪೋ ಪೋ. ಇಂಚ ಮಲ್ತಡಿ ಏಪ ಕಲ್ವೇರಿ ಬರ್ತಾರೆ. ದೀಪತ್ತಾಗ ಗಡಿ ಗಡಿ ನಲ್ತಲ್ಲ ಅದು ಗೋಪಾಲಣ್ಣ ಅವ ಹೇಗೆ ಅಭ್ಯಾಸ ಅಂಡವು ನನ್ನ ಆಯ್ತು. ಅರಸುಲೆ ನಮ್ಮ ರಾಜಸ್ಥಾನ ಕೊಂಚ ಜವನಿ ಬೈದಿ. ರಾಜಸ್ಥಾನ ಗೊತ್ತ ಇಡತ್ತ ಆಯ್ಕದ ಮಂಡಿ. ಅಂಚತ್ ಇಡಗಿ ರಾಜನ ಆಸ್ಥಾನಕ್ಕೆ ಬೈದೇವನ್ಯ. ಇಡೆ ಬೈದೆ? ಇಡೆ ಬೈದಿ. ಏರ್ ಜವಣೆ ಕೇನ್ ಜನ? ಆಯ್ ಸಾಧಾರಣದ ವ್ಯಕ್ತಿ ಅತ್ತಿ ಬಕ ఆయన ಮೋನೆಡು ಒಂಜಿ ತೇಜಸ್ಸು. ತೇಜಸ್ ಬಂಡ ಈ ವರ್ಚಸ್ಸು. ವರ್ಚಸ್ ಬಂಡ ತೇಜಸ್ಸು ಎಂಚಿನ ಅವಿನ ಬಂಡ ಪಂಡ ಮಲವಲ್ಲ ಶಬ್ದ ಬಾತೆ ಆಲೋಚನೆ ಮಲ್ಪಡು ಶಿವಾನಂದ ನಾಯಕ. ಅವು ಯುದ್ಧಾಂಶ ರೂಪನಾಗ ಭಂಗ ಆಪಣವು ಆಯ್ತು ಅರ್ಥಕ್ಕೆ ಬರೋಡು ತೇಜಸ್ಸು ದೀಪತ್ತ ಮುಂಚುದು ಬಾತೇರು. ದಾನೆ ಇದಾದಾಗೆ ఆయన ಸಾಧಾರಣದ ವ್ಯಕ್ತಿ ಅತ್ತಿ ఆయన ಮೋನೆಡು ಒಂಜಿ ಕಳೆ ಉಂಡು. ಕಳೆ ತುಯ್ಯತ್ತ ನೆನಪುದಿಲ್ಲ ಆ ಕಳೆ ಓಲುಂಡು ಇತ್ತ ಆಯನ ಆಯನ ದಾದ ಆಯನ ವರ್ತನೆ ಎಂಚುಂಡು ದಾದ ಸಂಗತಿ ಗೂಢಾಚಾರ್ಯ ನಮ್ಮ ಮುಲ್ತಾನ್ ಪುರ ಪಿಂದೊಂದು ಬಾರ ಬೈದಿನ ಆಯನ ಅವು ಕೇಂದ್ರ ಎಂಚಿನ ಅವಸ್ಥೆ ಸಾಧಾರಣದ ಅತ್ತಿ ಬೊಕ ఆయన ತೋನಗ ಒಂಜಿ ಪರಿಸರವಾದಿ ಕೊಲ್ಲಿ ಪಡಿಕೆವಾದಿ ಪರಿಸರವಾದಿ ಪರಿಸರವಾದಿ ಪ್ರಕೃತಿನ ಮೋಕೆ ಮಲ್ಪುನೆ ಪ್ರಕೃತಿನ ಮೋಕೆ ಅವನಿಗೆ ಕೆಂಚ ಗೊತ್ತಾಂಡು ಆಯ್ ದೈತ್ಯ ಬಾತಿರು. ಕೊಜಪುಡ ಕೊಜಪುಡ ಅತ್ತಿ ದೈಕುಳ್ಳ ಬರ ಗಿಡ ಮರಗಳಿಂದ ಗಿಡ ಮರ ಪಾತ್ರ ದೈಕುಳ್ಳ ಅವು ಬಿಡ್ಲಿ ಹೆಂಗ್ರ ಬೀತಿಲ್ದವಳು ನಿಗೋಲ್ದ ಮರಚ್ಚ ಉಂಡು ಆಯ್ತು ಮೊದಲು ಉಂಟು ನಾನು ಏರು ಗೊತ್ತಾಣ ಎಂಚಲ್ಲ ವರ್ಷಕ್ಕೊಂಜಿ ಏತ್ ಗೋಲಿ ಹಾಕೊಂಡು ಇರಕಲ್ ಪುಲ ತಾಳೊಂದು ಉಂಡ ಗೊತ್ತಾಗತ್ತೆ ನಾನು ಏರಿದ್ದು ತಿಳ್ತೊಂದ್ರಲ್ಲಿ ದೇವ ಆಯ್ ಪನ್ನ ಕಟ್ಟಿಗೆ ದೈಕೊಳ್ಳ ಬಾತಿರ್ವಿ ಪಾತಿರ್ವಿ ಮರಕೊಳ್ಳ ಬಾತಿರ್ವಿ ಪಾತಿರ್ವಿ ಚೆ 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 ಬಣ್ಣ ಕಟ್ಟಿಗೆ ಮರಕ್ಕಲು ಪುರ ಸ್ಪಂದನ ಬಂದರು ಶುರುವಾಣ ಮರ ಪಂದರ ಶುರುವಾಣ ಪಂದರ ಶುರುವಾಣ ಆಯ್ ಬಾತಿರ್ನಾಗ ಆಯ್ ಬಾತಿರ್ನಾಗ ಅಪ್ಪಣದಾದನ ವಿಶೇಷ ಉಂಡು ವಿಶೇಷ ದಾದಲ ಪಲ್ಲೆ ಅರಸುಲೆ ಅಡ ದಾದ ಮಂಜಿ ಉಂಡು ಅಡ ದಾದ ಮಂಜಿ ಉಂಡು ಗೋಪಾಲಣ್ಣ ಅರಸುಲೆ ನೆಕ್ಕೀಡು ದಾದ ಅನ್ಪಾರು ದಾದನ ಉಂಡು ಗೆತ್ತ ಗಿರಗಿಷ್ಟ ಎತ್ತನವರ ತುಕ್ಕ ಅಪ್ಪಣೆ ಮಹಾಪ್ರಭು ಕೊದಂಟಿಡು ಪಾಡುವೆ ನನ್ನ ಮಲ್ತೆ ಎಂಚಿನ ಒಂಜಿ ಐಕ ಅಂತ್ಯಜ್ಜ ದಾದ ಒಂದು ಈ ಬಿರಂತು ಗೋಪಾಲಣ್ಣ ದಾದು ಒಂದು ವರ್ಚಸ್ಸು ನಾಡೊಂದಿಲ್ಲ ಯಾಕಡೆ ಬಗಲ್ದೆ ಮುಂಜಿಗೆ ಅರಸುಲೆ ಗಡ್ಡ ಬರುಂಡೆ ಲಕ್ಕೋನು ಲಕ್ಕಮ್ಮ ಲಕ್ಕ ಯಾನು ರಿತಿಕ್ ಪಾಂಡು ರಿತಿಕ್ ರೋಷನ್ ರೋಷನ್ ಇಚ್ಚಿ ಖಾಲಿ ರಿತಿಕ್ ಖಾಲಿ ರಿತಿಕ್ ನಿನ್ನ ಊರು ಕಾಂತಾವರ ಕಾಂತಾವರ ಕಿಡಿಗೇಡಲು ಊರು ಕಾಂತಾವರ ಅರ್ದು ಬರ್ತೀನಿ ಆವಡೆ ಬಲ ಬಲ ಯಾನೊಂಜಿ ಪರಿಸರ ಪ್ರೇಮಿ ಪರಿಸರ ಬಂಡ ನಮ್ಮ ಪರಿಸರ ಪರಿಸರ ಆಹಾ ಗಿಡ ಮರ ಗಿಡ ಮರ ದೈಕುಲು ಕಂಗ್ ತಾರೆ ಬಾರೆ ಐತ ಪ್ರೇಮಿ ಐತ ಪ್ರೇಮಿ ಭಾರಿ ಖುಷಿ ಬತ್ತಿನ welcome ಭಾರಿ ಖುಷಿ ನಿಂಗೆ ಎಂಕ್ಲು ಪರಿಸರ ಬಣ್ಣ ರಕ್ಷಣೆ ಎಂಕ್ ಎನ್ನಲ್ಲ ಭಾರಿ ಇಷ್ಟ ಎಲ್ಲ ಎನ್ನ ಇಲ್ಲ ಬಿರೋಗ್ತಿಲ್ಲ ಎತ್ತು ದೈ ನಡ್ತೆ ಗೋಲಂಬುರದ ಇಡೀ ಗೋಲಂಬುರದ ದೈ ಇರ್ನೇ ಪುನಃ ಅಂಚ ಪರಿಸರ ಪ್ರೇಮಿ ಪರಿಸರ ಪ್ರೇಮಿ ಪರಿಸರ ರಕ್ಷಣೆ ಮಾತ್ರ ನಮ್ಮ ರಕ್ಷಣೆ ಪರಿಸರ ಮಾಡ್ಕೊಂಡು ಅವು ಮಾತೆರೆಗೆಲ್ಲ ಗೊತ್ತಿಚ್ಚಿ ಅವು ಬಯ್ಯಾನಗ ಆಮ್ಲಜನಕ ಬಿಡ್ಪು ಆ ಬುಡ್ನೆಟ್ ನಮ್ಮ ಅಂತಿತ್ತು ಈ ಜನ ನಮ್ಮ ಸಸಾರ ಜನಕ ನಮ್ಮ ಬಲೆ ನಿಗಲು ಪಂಡ ನಂಬಾಯರು ಯಾನ್ ಎಲ್ಲಿಯರ್ ದಿಂಚಲ ಸಾವಿರ ಗಟ್ಲೆ ಎಂಕಲ ಊರುಡು ದೈಕ್ಲ ನಡ್ತೆ ನಡ್ತಾ ಬಾರಿ ನಂಟೆ ಎಂಕ್ ದೈಕ್ಲೆಗ್ಲ ಮರಕ್ಲೆಗ್ಲ ಬಾರಿ ನಂಟೆ ಎಂಕ್ಲ ದೈಕ್ಲೆಗ್ಲ ಎಡ್ಡೆ ವಿಚಾರ ಎಡ್ಡೆ ವಿಚಾರ ಯಾನ್ ಮರಕುಳ್ಳ ಪಾತಿರುವೆ ಅವು ಎಂಡ ಪಾತಿರು ಇವರು ಮನ್ಬಂದು ಒಕ್ಕಡೆ ಪಾತಿರು ಮರಕುಳ್ಳ ಸತ್ಯವಾಯನ ಪಾತಿರೊಂದು ಯಾನ್ ಪಾತಿರುವೆ ಅಕುಲು ಎಂಡ ಸ್ಪಂದಿಸಾವನಿ ಯಾನ್ ಅಕಂಡ ಸ್ಪಂದಿಸಾವೆ ಅವಲ ಪಾತಿರ್ನ ಅವಲ ಪಾತಿರು ಮರಕುಲ್ಲ ಪಾತಿರು ಮರಕುಲ್ಲ ಪಾತಿರು ದೈಕುಲ್ ಪಾತಿರುವ ಪಾತಿರುವ ಹೆಚ್ಚಿನ ಪಾತಿರುವ ಸತ್ಯ ಸತ್ಯನಾ ಇದು ಸತ್ಯ ಓಹೋ ವಿಶೇಷ ವ್ಯಕ್ತಿ ಶಕ್ತಿ ಬತ್ತಿನ ಒಂಜಿ ಎಂಕ್ಲೆಗ್ ದೇವರ ಬೈದ್ಲೆಗ್ ಅದು ಸತ್ಯ ಅನ್ಬೇನು ಆತ ಹಂಚಿನ ಒಂಜಿ ಕನೆಕ್ಷನ್ ಪೋಡನಾರ ನಿಂಡ ಈ ದೈವಾಂಶ ಸಂಭೂತಿ ಪನಮ್ಮ ಪನ್ ಪನ್ ಪರಿಸರದ ಶಕ್ತಿ ಪರಿಸರ ಬಂಡ ಮಲ್ಲ ಶಕ್ತಿಯೋ ಅಂದಪ್ಪ ಇತ್ತೆ ದೈಕುಲ್ಡ ಮರಕುಲ್ಡ ಬರ ಪಾತಿರುವ ಖಂಡಿತ ಪಾತಿರುವ ಎಂಕ್ಲಿಂಚ ನಮ್ಮನು ಒಂಜಿ ಕೆಲಸ ಕುಕ್ಕುದ ಮರತ್ತ ಅಂದೆ ತಗ ಪಾತಿರ್ ತೋಚ್ಪೋ ಎಂಕ್ಲಿ ತಾನೆ ಪಾತಿರ ಅಂದೆ ಮನೆಗೆ ಹೋಯ್ತು ಮೇನ ಪರೀಕ್ಷೆ ಪಾತಿರೋಣ ಪಾತಿರ ಓಯ್ ಕೆಂಡ ಕುಕ್ಕು ಕುಕ್ಕು ಅವ ಯಾನ್ ಬನ್ನಿ ಓಯ್ ಕೆಂಡ ಯಾನ್ ಕಾಂತ ಯಾನ್ ಕಾಂತಾವರದ ಬೈದಿನ ರಿತಿಕ್ ರಿತಿಕ್ ಗುರ್ತದಿ ಕಂಡ ಓ ಮಸ್ತ್ ಸಮಯ ಅಂಡ್ ಬರಂದೆ ನೀನು I ಗುರ್ತೈ ರಪ್ಪ ಗುರ್ತದಿ ಪೂಜೆ ಹೆಚ್ಚಿನ ಅಂಶ ಪ್ರಾಯದ ಮರ ಒಂಚೂರು ಕಣ್ಣು ಆಯ್ತಾ ಮಂಜ ಗೊತ್ತಾಡ ಗೊತ್ತಾಜಾ ಹಲೋ ಪಾತ್ರೆ ರುಚಿ ಇರಲ್ಲ ಇಕ್ಲ ಒಂದು ನೆತ್ತಲಕ ಮಲ್ಪೊಚ್ಚಿ ನಂಗೆ ಒಂಜಿ ಪಾತ್ರೆ ಕೇಳೋಡತ್ತ ಆಯ್ತಾ ಸ್ವರ ಇಂಚಣ್ಣು ನೋಡತ್ತ ಯಾನ ಪಾತ್ರೆ ಅಲ್ಲಿ ಹಾಂ ಸರಿ ಗೊತ್ತಾಯ್ತಾ ನಿಕ್ಲೆ ಲುಪ್ಪಾಡ್ತೀನಿ ಯಾನ್ ಎಲ್ಲಿ ಅಪ್ಪನಾಗ ನಿಕ್ಲೆ ಬಾಜನ ನೀರು ಕೊಡ್ತೀನಿ ಯಾನ್ ಗೊತ್ತಾಯ್ತಾ ಬಾಜನೆ ಬೋಡೆ ಬಾಜನೆ ಬೋಡೆ ಮರವಣ್ಯ ಮರತ್ತ ಒಯ್ಯರ ಬೇತ ಬಿದ ಇರ್ತದೆ ಬಾಜನ ಮಾರದು ಬಾಜನ ಮಾರದು ಕೇಂಡ ಅಲ್ಲಿ ಪಕ್ಕಿಲು ಮತ ಬಲಿಪುನ ಶಬ್ದ ಕೇಂಡ ಕೇಂಡ ಪಕ್ಕಿಲು ಬರ್ತೀನ ಪಕ್ಕಿ ಏರ್ಬಿಡ್ನಿ ಪಕ್ಕಿಲ್ ದಾಯ ರಾಯಿನಿ ಪಕ್ಕಿಲ್ ರಾಯ್ ಜನ ದಾಯ ಈಗ ರಿಂಕೆಂಡು ಚತ್ತು ದಾದನ ಕಾರಣ ಇಪ್ಪು ಕಾರಣ ಉಂಡು ಇದು ಯಾನು ಪಾತೇರಿ ಮರ ಸ್ಪಂದಿಸಣ ಮರ ಸ್ಪಂದಿಸಣ ಗೊತ್ತಾವಡತ್ತ ಹೆಂಗ ಸ್ಪಂದಿಸಣ ಪದ ಐಕ ಪಕ್ಕ ಪಕ್ಕಿಲು ರಾ ಬಾರಿ ಖುಷಿ ಪರಿಸರ ಪರಿಸರ ಪರಿಸರಗಳ ನಿಕ್ಕಲೈತಿನ ಸಂಬಂಧ ಸಂಬಂಧ ಈ ಸಂಬಂಧ ಇಂಚಿನ ಒರಿಪವು ದಯಪಂಡ ಪರಿಸರ ರಕ್ಷಣೆನೇ ನಮ್ಮ ರಕ್ಷಣೆ ನಮ್ಮ ಪರಿಸರವನ್ನು ನಮ್ಮ ರಕ್ಷಣೆ ಮಾಡ್ತಾರೆ ಎಲ್ಲೆ ಮಳೆ ಬೆಳೆ ಪೂರ ಆಪುಂಡು ದಯಪಂಡ ಸಾಲು ಮರದ ತಿಮ್ಮಕ್ಕ ನಿಕ್ಕ ಗೊತ್ತು ಆ ಅಪ್ಪೆ ಪಾಪ ಏತ್ತು ಲಕ್ಷ ದೈಕುಲೇನು ನಡ್ತೇನೆ ಡಾಕ್ಟರ್ ಮೋನಾಳ್ವಿ ಮೂಡುಬಿದ್ರೆ ಏತ್ತು ಆಮೇಟು ಈಮೇಟು ಮರ ಕುಲಿತಿಂದ ಇನ್ನು ಡಾಕ್ಟರ್ ಮೋನಾಳ್ವೇರ್ ನಡ್ಪಾದಿನ ಮರ ಕುಲ ಐನು ಮಾತು ಅಂಚಿನಕ್ಲೆ ನಮ್ಮ ಅಪ್ಪಲ ಒಂದು ಮೂಲು ದಿಗೋಡು ಇಂಕ ಭಾರಿ ಖುಷಿ ಆಡ ಅಮ್ಮ ಓ ತಗಡಮ್ಮ ಇನ್ನು ನತ್ತು ಅವಳು ತುಳಸಿದ ದೈ ತೋಜುನ ಆ ದೈಟ ಪಾತಿರ್ನೆ ಈ ಪಾತಿರ್ಮೆ ಅಮ್ಮ ತುಳಸಿ ಎಂಚುಲ್ಲರಮ್ಮ ದಾದನ ಬಂದು ಅಮ್ಮ ದಾದನ ಬಂದಿಲ್ಲ ದಾದಾಗೆ ಅಮ್ಮ ಏ ತುಳಸమ్మ ಪನ್ಪುಣಿ ನಿಕ್ಲು ಎಲ್ಲೆರಿಂಚಲ್ಲ ಎಂಕ್ ನೀರ್ ಮೈತದ ಪೂರ ಎಡ್ಡ ಬುಲೆ ಒಂದುಲ್ಲ ನಿಕ್ಲ ಪಿರೌಡ್ ಯಾನುಲ್ಲ ನಿಕ್ಲ ಆರೋಗ್ಯ ಪೂರ ಯಾನ್ ಕಾತೋನ್ವೆ ಬಂದು ತುಳಸಿದ ದೈವುಪ್ಪನೇ ರೋಗ ಬರಂದಿಲ್ಲ ಬರಂದಿಲ್ಲ ದುಷ್ಟ ಶಕ್ತಿ ಒಲಯ ಬರಂದಿಲ್ಲ ಆವಡ್ I ಗೊಂಜಿ ಕಾಯಿ ಹೋಗಿ ತುಳಸಿ ಅಮ್ಮ ಓ ಬರ್ಚಿ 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 ಬಂಡತೇನೆ ಬರ್ಚಿ ಮಲ್ಲೇಜ್ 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 ಬರ್ಚಿ ದಾದಾಗೆ ಪೆಲತ್ತ ಮಾರ ಹೌದಾದ ಅಣ್ಣಿ ಅವಕೇನು ಪೆಲ ಪೆಲಕಾಯಿ ಪೂರ ಪರಂದದಂడి ಪೋಣ ಒಂದು ಬೋಟನ್ನು ಕೊನು ಬಂಟ ಬರ್ಚಿ ಅಣ್ಣಿದೆ ಬರ್ಚಿ ಎಂಕ ಬರ್ಚಿ ಎನ್ನ ಊಟ ಬೋಡ್ತೀನಿ ನಾನು కొంచెం ಕೊರ ನಿಂಗೆ ಕೊಡತ್ತ ಬಚ್ಚ ನಿಕ್ ಬಚ್ಚ ಎಂಕ ಬರ್ಚಿ ಓಹೋ ಅಂಚಕ್ಕೆ ಉಂಡ ಒಂದು ಸಂಬಂಧ ಆತ್ಮೀಯತೆ ಓ ಅರಸುಲ್ಲ ಇನ್ನು ಬಾಯ್ತಟ್ಟು ಯಾನ್ ಸಾದಿರು ಬರಂದುಲ್ಲೆ ಬಾರಿ ಬೇಜಾರಾಣ ಎಂಕ್ ಬಾರಿ ಬೇಜಾರಾಣ ದುಃಖಾಣ ಎಂಕ್ ಅರಸುಲೆ ಇರ್ನ ಜನಕುಲು ಜನಕು ಇರ್ನ ಜನಕುಲು ಮರ ಕಟ್ತೊಂದು ಗೋಪಾಲಣ್ಣ ಏರೋ ಮರ ಗಡಪಿನಿ ಶೇಖರಿ ಒಂಜಿ ಬೆರ್ಮರಲ ರಡ್ಡು ಮರ ಇಲ್ಲ ಮಲ್ಪೋಡು ಬಂಡಿ ಆಯ್ತು ಶೇಖರಿಗತ್ತ ಮರ ಗಡಪುನಾಗ ಕೇಂಡರೆಂಡ ಯಾನು ಮರ ಯಾಯುವಕ್ಕ ಪನ್ಕ ಬಾರಿ ಬೇಜಾರಾಪುಂದೇನು ಪೂರ ತೂನಾಗ ಅರಸುಲೆ ಬೇಜಾರು ಹೆಂಗ್ ಕಾತೀನಿ ಆ ಮರ ಕಟ್ತೀನಿ ಪನ್ನಿ ಅವು ಪನ್ನಿ ಈ ಪನ್ನಿ ಪರಿಸರ ಬಂಡದಾದ ನಮ್ಮ ಸಂರಕ್ಷಣೆ ಮನ್ಪೋಡು ನಮ್ಮ ರಕ್ಷಣೆ ಮಂದನ ಅವು ನಮ್ಮ ರಕ್ಷಣೆ ಮನ್ಪುಂಡು ಮೂದಕ್ಕೆ ನೂದು ಸತ್ಯವು ಮರಕ್ಲೆ ತುಲ ಬೇನಾಬ್ಜ ಐಕ್ಲಗಳ ಬೇನುಂಡು ಬೇನುಂಡು ಐಕ್ಲಗಳ ದುಃಖ ಆಪುಂಡು ಬುಲಿಪುಂಡು ತೆಲಿಪುಂಡು ಪೂರ ಮನ್ಪುಂಡು ಮರ ಬುಲಿಪುಂಡ ಮರ ಪುಗ ಮರ ಬುಲಿಪುಂಡು ತುಗ ಆಯ್ತು ಒಂಜಿ ಗೆಲುಗಾಡ್ ಪುಲೆಗೆ ಆಯ್ತು ಕೈ ಕಟ್ತಿಲ್ಲಕ್ಕ ತುಗ ತಪ್ಪುಲೇನ್ ಪೂರ ತಲ್ಪುಲೆಗೆ ಕುಜಲ್ ಕುಜಲ್ ಎತ್ತಿಲ್ಲಕ್ಕ ಬೋರ್ ಮಂಡೆ ತುಗ ಆಯ್ತು ಬೇರ್ ಕಾಡ್ಪುಲೆ ಅವು ಇಂಜಿನ ಬೈಲಕ್ಕ ಜೋ ಬೈಲಕ್ಕ ಕಟ್ತಂಡ ಸೈತಿಲಕ್ಕ ಅವಳು ಬುಲಿಪುಂಡು ಬಗ ಐಕ್ಲ ಬೇನೆಂಡು ಬುಲಿಪುಂಡು ತುಕ ಮರ ಕಟ್ಪುಲೆಗೆ ಐಟ್ ಮೆಲ್ಲ ಸುನಾರಿ ಯುಜ ಓ ಕಣ್ಣೀರು ಹೋಯ್ತ ಕಣ್ಣೀರು ದಪ್ಪ ದಪ್ಪ ಕಣ್ಣೀರು ಐಕ್ಲ ಜೀವ ಉಂಡು ನಮಗಂಚದೆ ಒಂದು ಜೀವ ಉಂಡ ಅವಳ ಅಂಚೆ ಜೀವ ಉಂಡು ಬಾರಿ ತೆರಿದ್ರಿ ಭಾವನೆಲುಂಡು ಐಕ್ಲ ಭಾವನೆಲುಂಡು ಬುಲಿಪುಂಡು ಅವಳ ನಮ್ಮದಕನೆ ಪೂರ ನಮ್ಮಲಕನೆ ಪೂರ ನಮ್ಮ ಪಾತೇರುಂಡು ಅವಳ ಪಾತೇರುಂಡು ಐಕ್ ಪನ್ಪಿನಿ ಪರಿಸರ ರಕ್ಷಣೆ ಮನ್ಪ್ಲೆ ಯಾನ್ ಮಾತಾಡಲು ಒಂಜಿ ಪನ್ಪಿನಿ ಪರಿಸರ ರಕ್ಷಣೆ ಮನ್ಪ್ಲೆ ನಮ್ಮ ನಮ್ಮ ಕೃತಜ್ಞತೆ ಒಪ್ಪಡು ಐಕ್ ಐಟ್ ಏತ್ ಮಾತ ಆಪುಂಡು ಮರ ಇತ್ತಂಡ ವರ್ಷ ಬರ್ಪುಂಡು ಬುಲೆ ಆಪುಂಡು ಏತ್ ಮಾತ ಪ್ರಯೋಜನ ಉಂಡು ಫಲ ಕೊರ್ಪುಂಡು ಫಲ ಕೊರ್ಪುಂಡು ಪಕ್ಕಿಲೆ ಒಂಜಿ ಗೂಡಾದ ಉಪ್ಪುಂಡು ಇಲ್ಲು ಪಕ್ಕಿಲೆ ಬೊಕ ಈತ್ ಮಾತ ಪ್ರಯೋಜನ ಉಪ್ಪುನಾಗ ನಮ್ಮ ದಾಯ ಕಡ್ಬೋಡ ಇನ್ನು ಬಲ್ಲಿ ಖುಷಿ ಭಾರಿ ಖುಷಿ ಆಗ ಎಡ್ಡೆ ವಿಚಾರ ಬಂಡಿ ಸರಿಗೆ ಮಲ್ಲೆ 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 ಸರಿಗೆ ಯಾನು ಭಾಷಣ ಮಂತೆ ತಾಕನ ಬಗ್ಗೆ ಖುಷಿಯಾದ ತಾಟಿ ಕೊಟ್ಟು ಅವಳು ಭಾರಿ ಖುಷಿ ಆಡ ನಿನ್ನ ಆ ಪರಿಸರವಾದ ಅವು ಬೋರ್ಡ್ ಇತ್ತ ಸಮಾಜಕ್ಕೂ ಭಾರಿ ಅಗತ್ಯ ಉಂಟ ಈ ದಾನೆ ಬತ್ತ ನಿನ್ನ ದಾದ ನಿನ್ನ ಬೇಡಿಕೆ ದಾಲ ಉಂಡ ಏನು ಭೂಪೆ ಇಂಕಲ್ನ ಕುಲ್ದಿ ಬಾರಿ ಮಲ್ಲ ಸಾಹಸಿ, ಬಾರಿ ಮಲ್ಲ ಒಂಜಿ ಒಂಜಿ ಹೃದಯವಂತ ಅರಸು ತಿಕ್ಕಿದೆ ಅಂಬರೀಷ್ ಬಂದು ಅರ್ನ ಬಡಿದಿ ತಿಮ್ಮ ತಿಮ್ಮಮ್ಮ ಎಂಕಲು ಅಮ್ಮನಮ್ಮ ಇಂದು ಅರ್ನ ಮಗಲು ಬಂಗಾರದಂಚಿನ ವ್ಯಕ್ತಿತ್ವ, ಬಂಗಾರದ ಮನುಷ್ಯ, ದೇವತಾ ಮನುಷ್ಯ. ಒಂಜಿ ಕೇನ್ನೇನು ಒಂಜಿ ಕೇಂದ್ರ ರಡ್ಡು ಕೊರ್ಪಿನ ಜನ ಕಾಮದೇನು ಎಂಕ್ ಪೋಯ್ ಸರ್ತಿಲ ಐವ ಮುಡಿ ಅರಿ ಕೊರ್ತೇನೆ ಒರ್ಚಿ ಬಂಡಲ ಗಾಡಿ ಮಾಡ್ತಾರೆ. ಅವು ತಪ್ಪು, ಅವು ತಪ್ಪು. ಯಾನಿಡೆ ಬಿನ್ನರಾಜ ವೈದಿನಿ ಅಂಚ ಬಂಡ್ರ ಬಲ್ಲಿ ಆ ತಪ್ಪಾಪುಂಡು ಮರ ಮರ ಪನ್ಪಿನಿ ಆಂಜಿ ಏತ್ ಬಗಲುವೆ ಮಾರೆ ಆನಿಂಚಿನ ಬಾಯಿ ಕೊಂಚ ಬೀಗ ವಾಡ್ಲಿ. ಈ ಬೈದಿನ ಸೈಡ್ ಇಂಚಿನ ದಾದ ವಿಷಯ ಇಡೀ ಬೈದಿನ ಒಂಜಿ ಕನ್ನಡ ಒಕ್ಕಡೆ ಮರ ಬೈದಿನ ಬೈದಿನ ಯಾನ್ ಬೈದಿಂದ ಬಂಡ ಎಂಕದಲ್ಲ ಪೋಡಿಗೆಜ್ಜಿ ಯಾನ್ ನೇರ ನುಡಿತಾಯಿ ಸೀದಾ ಬಾತೇರ್ ನಾನು ಯಾನ್ ನೇರಲ್ಲ ಪೋಡ್ನಗತ್ತೆ ಎಂಕ್ ನಿಗುಲ್ ಕೆರಂಡ ಕೆರಳ ಇಜ್ಜಿನ ಬುಡ್ಲೆ ಎಂಕದಾಲಜ್ಜಿ ಯಾನ್ ಬೈದಿನಿ ಪೊಣ್ಣುಗೆ ಅಂದ್ರೆ ಒಂದು ಎರಡು ಎರಡು ಪೊಣ್ಣು ತೂಲು ಯುವರಾಣಿ ನಾಯಿ ದೈ ನಡ್ಪುನ ನರಮನಿ ಬರ್ತದ ಅರಸು ಮಗನ್ ಕೇನೊಂದುಲ್ಲನ ಏ ದಾದ ತೂಪಿನಿಯ ಆಯನ್ ಕೊನೆದ ಕತ್ತಲೆ ಕೊನೆ ಪಾಡ್ಲೆ ಉಂತಲೆ ಒಂಜಿ ನಿಮಿಷ ಕತ್ತಲೆ ಕೊನೆ ಇಜ್ಜೆ ಕಂಡಿ ಬರ ಹೋದಿದ್ದ ಫುಲ್ ಬೊಲ್ಪ ಅವು ಪಾಡ್ದು ಪ್ರಯೋಜನ ಕತ್ತಲೆ ಓ ಅಂಡಲ ಮಲ್ಲೆಜಿ ಕೈ ಕಾಗಟ ತಕ್ಕಳಾನು ಅಪ್ಪಾಜಿ ಅಂಚಪುರ ಮಲ್ಪಚಿ ಅವು ಬೇತೇರ್ಲತ್ತು ಏರು ಆ ಅಣ್ಣ ನಾನು ಮೋಕೆ ಮಲ್ತೊಂದುಲ್ಲೆ ದಾದ ಪರಂದುಲೈ ಅಂದ ಅಪ್ಪಾಜಿ ಓಕೆ ಪರಿಸರವಾದಿಡ ಮರಡು ಪುನಃ ಓಕೆ ಅಂದ ಮಾಮಾಜಿ ಮರಡು ಮಾತೇರ್ನಾಡ ಅಂದ ಮಾಮಾಜಿ ಆಯನ ವಾ ಸುರ್ಪದು ನೀ ಓಕೆ ಮತ್ತೆ ಓಲು ಕಿನ್ಕಿನಿ ಮಾಮಾಜಿ ಅವೇನು ಪನ್ನೋಡಂದಾಂಡ ಮಲ್ಲ ಒಂಜಿ ಕತೆನೇ ಪನ್ನೋಡಾಪುಂಡು ಅಪ್ಪಾಜಿಲ ಒಲ್ಲೆರು ಅಮ್ಮಾಜಿಲ ಒಲ್ಲೆರು ಪೈನೆ ಪನಮ್ಮ ಹನ ಆನಿ ಗುರು ಪೂರ್ಣಿಮಾ ಇಂಕ್ ಸೋಮನಾಥನ ಒಂಜಿ ಪರಕೆ ಬಾಕಿ ಇತ್ತನು ಅಂಚಾದ ಸೋಮನಾಥ ನಡೆ ಪೋಡು ಬಂದು ಕತ್ತಲೆಗ್ ಇಲ್ಲು ಬುಡ್ದು ಕಾಡ ಸಾದಿನ ಪಿದಾಡ್ದಿತ್ತೆ ಸೋಮನಾಥ ಗುಲ್ಲನ್ ಕೈತಲ್ಲ ದೇವಸ್ಥಾನ ಇತ್ತಲ್ಲ ಇಜ್ಜಿ ಮಾಮಾಜಿ ದೇವರನ ತೂಪುಂಡಾನ ಕಷ್ಟ ಬತ್ತದೇ ತೂವೋಡು ಬಂದು ಕಾಡ ನಡು ಡುಪ್ಪುನ ಸೋಮನಾಥನ ತೂವೋಡು ಬಂದು ಪಿದಾಡ್ದಿನಿ ಅಂಚ ಕಾಡ ಸಾದಿಡೆ ಒರ್ತಿಯ ಪೋಂದುಲ್ಲೆ ಒಂಜಿ ಮೇಟೆ ಆನೆದ ಸ್ವರ ಒಂಜಿ ಮೇಟೆ ಪಿಲಿತ ಸ್ವರ ಓಡಿಗೆ ಒಂದುಂಡು ಆಂಡಲ ಒರ್ತಿ ಚಹಿ ಸೋಮನಾಥ ಬಂದು ಪೋಂದುಲ್ಲೆ ಎದುರೆದುರು ಪೋಂದುಲ್ಲೆ ಪೋವೊಂದು ಲೆಕ್ಕನೆ ಕುಣುಕುಣು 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 ಪಾತೇರ್ ನೋವು ಕೇನೊಂದುಂಡು ಕಾಡದ ನಡುಟು ಈ ಕರ್ಕಂಡ ಕತ್ತಲಿಡಿ ಈ ಕಾಡಡಿ ಏರು ಪಾತೇರ್ನು ಪಂದ ಅಂಚಿಂಚಿ ತೂಪೆ ನರಮಾನಿ ತೋಜುಜಿ ಅವ್ವೇ ಬಲ್ಲೆ ನೊಂಜಿ ಉಡ್ಪಾದ ತೂಯೆ ಎರಡು ಜನ ಇದ್ದೀರಾ ಇಜ್ಜಿ ಒರಿಯೇ ವ್ಯಕ್ತಿ ಒರಿಯೇ ಗುಣಗುಣ ಒರಿಯೇ ವ್ಯಕ್ತಿ ಒಂದೊಂದು ಪಾತೆರೊಂದುಲ್ಲೇರು ಏರಡ ಪಾತೆರ್ನು ಕಾಡದ ದೈ ಮರಕುಲೆಡ ಆ ವ್ಯಕ್ತಿ ಪಾತೆರೊಂದುಲ್ಲೇರು ಈ ಎಂಚೊಲ್ಲ ನಿನ್ನ ಆರೋಗ್ಯ ಎಂಚುಂಡು ಕಾಡದ ಪರಿಸರ ನಿಕ್ಕು ಒಗ್ಗೊಂದುಂಡತ ಮಾತೆರ್ಲ ನಿನ್ನ ಓಕೆಡೆ ತಾಂಗುವಿರತ ಇಂಚ ಪೂರ ಒಂಜಿ ದೈಟ ಆರು ಪಾತೆಂದಿನಿ ಅಂತ ಒಂದು ಇಂಕ ಆಶ್ಚರ್ಯ ಇಂಚಿನೊಂಜಿ ವ್ಯಕ್ತಿ ಏರಪ್ಪ ವಿಶೇಷ ವ್ಯಕ್ತಿ ನಾನು ತೂವೊಂದುಲ್ಲೆತ ಬಂದು ಎಂಕ್ ಕಾಪೊಡ್ತುಡು ದಾತಾಂಡ ಗೊತ್ತಿಜ್ಜಿ ಒಂಜಿ ತಂಕಡು ಪೋಂಡು ದಂಕಡು ಪೋಂಡು ಆ ಪೊರ್ತುಡು ಆ ವ್ಯಕ್ತಿ ಏನನ್ನು ತೂಯೇರು ಎಂಕ್ ಪೋಡಿಗ್ಯಾಂಡ್ ಯಾನ್ ನನ್ನ ಆರು ಏನನ್ನು ತೂಯಿರತ್ತ ಬಂದು ಪೋಡಿದು ಪಿಜಿರ್ದು ಬಲ್ತೆ ಅಪ್ಪಗೆ ಎಂಕ್ ಒಂಜಿ ಸ್ವರ ಕೇಂಡು ಪೋಡಿಯಚ್ಚಿ ಉಂತು ಯಾರು ನಿಕ್ಕ ಸಹಾಯ ಮಲ್ಪೆರೆಂದೇ ಬೈದಿನಿ ಚೂರು ಧೈರ್ಯ ಬತ್ತಲಿ ಆ ವ್ಯಕ್ತಿಯನ್ನ ಕೈತಲ್ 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 ಬರಂದುಲ್ಲೇರು ಈ ದೂರ ಪಿತಾಡ್ಯ ಈ ರಾತ್ರಿಗೆ ಈ ದಾನಿಂಚಿ ಬತ್ತ ಬಂದು ಕೇಂಡೇರು ಇಂಕ ಪನಂದೆ ನಿಮೂರ್ತಿ ಇಜ್ಜಿ ಯಾನ್ ಸತ್ಯನೆ ಪಂಡೆ ಯಾನ್ ಸೋಮನಾಥ ದೇವರ ನಡೆ ಪರಕೆ ಸಂದಾಯರ ಪೋಂದುಲ್ಲೆ ಬಂದು ಅತನಗ ಆರು ಪಂಡೇರು ಯಾಲ್ಲ ಸೋಮನಾಥ ನಡೆಗೆ ಪಿದಾಡ್ತೀನಿ ಅಂಚ ಒಟ್ಟುಗು ಪೋಯಿ ಬಂದು ರಟ್ಟು ಜನಲ ಸೋಮನಾಥ ನಡೆ ಕಾಡ ಸಾದಿನ ಪತ್ಯ ಒಂಜಿ ಚೂರು ತುಂಬು ಪೋಂದುಲ್ಲ ಪೋಂದಿಪ್ಪುನಗ ಕುಣುಕುಣು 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 ಎಂಕಲ ಆಶ್ಚರ್ಯ ಒಂದು ಎಂಚಿನ ಕುಡ ಗುಣುಗುಣು ಅರೆಡ ಕೇಂಡೆ ಅವು ಏರಿತ್ತೆ ಗುಣುಗುಣು ಪನ್ಪುಂಡು I car ಪಂಡೇರು ನಮ್ಮನ ರಡ್ಡು ಜನನು ದೈವರಕುಲು ಆಶೀರ್ವಾದ ಮಾಡ್ತದ ಕಡ್ದು ಪೋಡೊಂದುಲ್ಲ. ಓಹೋ ಮರದೈಕುಲು ಪನ್ಪಿನಿ ಕೋದು ಬಲಿ ಗುಣಗುಣ. ಅಂಚೆ ಅಂಚೆ ದುಂಪಾಯರ್ ದುಂಪಾಯ ಹೋದಾದ ಪೋಂದು ಪೋಂದು ಉಪ್ಪುನಗನೆ ಪಿಲಿತ ಸೊರಕೇಂಡು ಎದುರು ತೂಪ ಒಂಜಿ ಪಿಲಿ ಎದುರಿಗೆ ಬರೊಂದುಂಡು. ಪೋಡಿಗ್ಯಾಂಡ್ ಪಿಲಿ ಎದುರೆದುರು ಬರೊಂದುಂಡು ಎದುರೆದುರು ಬರೊಂದುಂಡು. ದಾದ ಮನ್ಪುನು ಅತನಗ ಮೇರಿಯನ ಇಂಚ ಒಯ್ತದಾರನ ಪಿರಾವು ಕಂತದು ಪಿಲಿತ ಎದುರು ಇಂಚ ಉಂತೇರು. ಅಪಗ ಈ ಕಣ್ಣು ಮುಚ್ಚಿದಿತ್ತಾನ ಇಂಕ ಪೋಡಿದ ದಾದ ಮಲ್ಪಡು ಗೊತ್ತಿಜ್ಜಿ. ಜೈ ಸೋಮನಾಥ ಬಂದು ಕಣ್ಣು ಮುಚ್ಚಿದ ಉಂತೆ ಒಂತೆ ಪೊರ್ತಾನಗ ಗುಣುಗುಣು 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 ಪಾತಿರ್ನ ಕೇಂದ್ರ ಕಣ್ಣು ಬುಲದ ತೂಯ ತೂನಗ ಈ ವ್ಯಕ್ತಿಲ ಪಿಲಿಲ ಕೈತಲ್ ಕೈತಲ್ ಕುಲೊಂದು ಅಕ್ಕಲು ಪಾತಿರೊಂದುಲ್ಲಿ. ದೋಸ್ತ ವಿಚಾರ ಎಂಕ ಆಶ್ಚರ್ಯ ಮುಕ್ಕುಲು ಈತ ಪಾತಿರಡು ಪಿಲಿತನೇ ಈತೊಂದು ಸಲಿಗೆ ಒಪ್ಪೋಡು. ಈ ವ್ಯಕ್ತಿ ವಿಶೇಷ ಶಕ್ತಿ ಉಂಡು ಶಕ್ತಿ ಉಂಡು ಒಂದು ಗೊತ್ತಾಂಡು. ಆತ ಪೊರ್ತಾನಗ ಆ ವ್ಯಕ್ತಿ ಬಂಡೇರು ಈ ಪೋಲ ಈ ನಿನ್ನ ಬೇಲೆ ಮಲ್ಪು ಪಿಲಿತ ಬಂಡಿ ತಾರೆ ಇಂಚ ಅಡಿಕಬಾರ್ದು ಬೀಲನ್ನು ಮಾಡಿತದ ಪಿಲಿ ಸೀದಾ ಆಯ್ತ ಸಾಧ್ಯತೆ ಪೋಂಡು. ಬೀಲ ಮಾಡ್ತದೆ ಕಿರಿಕಿಲ್ ದಡ್ದಿಂದ ಕಿರಿಕಲ್ ದಡ್ಡತ್ತು ಬೀಲ ಮಾಡ್ತದೆ ಸೀದಾ ಪೋಂಡು. ಪಂಡ ಮೇರ್ನ ಪಾತಿರನ ಮಾತು ಕೇಂಡು. ಐರ್ದು ಬೊಕ್ಕ ಇಂಕಿ ವ್ಯಕ್ತಿನ ಮಿತ್ತ ದಾತನ ಒಂಜಿ ಭಕ್ತಿ ಭಯ ಒಂಜಿ ವಿಶೇಷತೆ ತೋಜಿಂಡು. ಆನ್ಯಾಯ ನಿಗಂಡು ಮಲ್ತೆ ಎನ್ನ ಯಜಮಾನಿಂದ ಆಪುನಾರಿತ್ತನಾಂಡ ಅವು ಮೇರೆ ಶಾಬಾಷ್ ಮಗಳೇ ಶಾಬಾಷ್. ಎನ್ನ ಮಗಳಿಗೆ ನೀ ಬೇಷ್ ಪನೊಂದುಲ್ಲೆ ಗೊತ್ತುನೆ ಗೋಪಾಲಣ್ಣ ಇಂಚಿತ್ನ ವೀರ ಪುರುಷನ ನಾರ್ದು ಪತ್ತದಲ್ಲಿ ಪಂಡ್ರೆ ಎಂಕ್ ಮಸ್ತ್ ಪೆರ್ಮೆ ಒಂದುಂಡು. ಇಂಚಿತ್ನ ಹುಡುಗನೇ ಯಾಲ್ಲ ನಾಡೊಂದಿತ್ತೆ ದಾದ ಮನ್ಪೈ ಯಾಲ್ಲ ಅಂಚನೆ ಇಂಚಿತ್ನ ಹುಡುಗನೇ ನಾಡೊಂದಿಲ್ಲೆ ಮಗಲೇಗ. ಗೋಪಾಲಣ್ಣ ನನ್ನದಾಯ ತಡ ಊರಿಡಿ ಡಂಗುರ ಸಾರ್ಪಾಲೆ ಎನ್ನ ಮಗಲೇನ ಮದಿಮೆದ ದಿನ ಫಿಕ್ಸ್ ಮಾಡ್ಕೊಳ್ಳಿ. ಮದಿಮಾಲೆ ಮದಿಮಾಲೆ ಎಲ್ಲದ ಮದಿಮಾಲೆ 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 ಎಲ್ಲದ ಮದಿಮಾಲೆ ಮದ್ಮೆದ ಮನದಾನಿ ಮೂಲು ತುರ್ಕ ಪೋವಲು பொண்ணு ತುರ್ಕ ಪೋವಲು ಚೆಡು ಸೊಡುನು ಕೆಲೆ. ಅಂಚಾಂಡ ಈ ಸರ್ತಿ ಅಂಚಾಂಡ ನಮ್ಮ ರಾಜ್ಯಕ್ಕೆ ಈ ಸರ್ತಿ ಅಂಚಾಂಡ ನಮ್ಮ ರಾಜ್ಯಕ್ಕೆ ಈ ಸರ್ತಿ ಕೊರತೆ ಬರುವ ಮುಂಚಿದ ಕೊರತೆ ಬರುವ ಐರನ್ ಬಂದ್ಪೇರು ಯಾನೊಂಜಿ ಸ್ತ್ರೀ ನುಪ್ಪು ಮಾಡುವರತ್ತ ನುಪ್ಪು ಮಾಡುದು ನಿಜ ಉಂಟು ಅಂಚ. ಹೌದಾ ಸ್ವಯಂ ಉಂಡೆ ವಾದಣ್ಣ ನಾಯ್ಕಿ ಅವಳು ಬೋದು. ಹೌದಾ ಸ್ವಯಂ ಉಂಡೆ ವಾದಣ್ಣ ನಾಯ್ಕಿ ಅವಳು ಬೋದು ದಂಡನೆ ಬಿಡುದು ಗೋಪಾಲಣ್ಣ ಲೇಟ್ ಗೋಪಾಲಣ್ಣ ನಾನು ಉಂಟುಲೆ ಮಾಡ್ದೆ ಅಂತ ಎತ್ತು ಧೈರ್ಯ. ಪದ್ಯ ಬರುದು.